ರೆಕ್ಕೆಣ್ಣ ಓಲು ಗೋಕರ್ಣ ರೀಚ್ ಆಯ್ತಾ ಬಟ್ ಲೇಟ್ ಅಂಡ್ ಇಂಕ್ಲು ಬರ್ನಾಗ ಇಂಕ್ಲಿಗೆ ಅರ್ಧ ಗಂಟೆ ಟೈಮ್ ಮಾತ್ರ ಸಿಕ್ಕಿದ್ರೆ ಆರು ತಿಂಡ್ರಾಗಿಂದೇ ಬೈದೀನಿ ಬ್ಯಾಗ್ ಮಾಡ್ತೀನಿ ಎಂಕಲ್ ನಮ್ಮ ಅಕ್ಕರ ರೆಸ್ಟೋರೆಂಟ್ ಬೊಕ್ಕ ಕಾಟೇಜ್ ಉಂಡುಗೆ ಅಡೆ ಬತ್ತ ದಯಪಂಡ ನಮ್ಮ ರೂಮ್ ಪುರದಲ್ಲ ಬುಕ್ ಬಂತು ಜಸ್ಟ್ ಅಂಚನೆ ಪ್ಲಾನ್ ಫಸ್ಟ್ ಇತ್ತೆ ಪೋದು ವನಸ್ ಮನ್ಪುನ ಪ್ಲಾನ್ ದಯಪಂಡ ಬೊಕ್ಕ ಹಾಕಲ್ನ ಕಿಚನ್ ಬಂದ ಪುಂಡ್ಗೆ ಅಂಚ ಇನ್ನುಂಡು ಪ್ಲೇ ಏರಿಯಾ ಉಂಡು ಓ ಹೌಸ್ ಓಲುಂಡು ಮುಲ್ಗೋಟ್ ಇದನ್ನ ಬೆಸ್ಟ್ ಪೂರ ಜನಕ್ಕೆ ಒಂದೇ ಬಂತಲ್ಲ ಚಿಕನ್ ಸುಯಿ ಏರಣ್ಣಲ್ಲ ಚಿಕನ್ ಏನ ಸುಯಿಗೆ ಸಾಗರ್ ಮಂತದ್ ಕೊರ್ಪೇರೆ ಎರೆಗ್ ಬೋರ್ಡು ಅರೆಗ ಫೋನ್ ಮಂತ್ ಕೇಳಿ ಚಿಕನ್ ಸುಯಿನ್ಸಿ ಯಾನೇ ಫಸ್ಟ್ ಟೈಮ್ ಕೇನು ಬೊಕ್ಕ ಏರ್ಲ ಕೇನ್ ತಿಪ್ಪಾರ ಚಿಕನ್ ಸುಯಿನ್ಸಿ ಇರ್ಕೆಂದರೆ ಚಿಕನ್ ಸುಯಿನ್ಸಿ ಆರೊಂಜಿ ಪಂಡ್ರೆ ಮೂಲನ್ ಸರ್ಚ್ ಮನ್ಪರೆ ಅಲ್ಲ ಆರು ಚಿಕನ್ ಸುಯಿನ್ಸಿ ಪಂಡಿರ್ ಮೂಲ ಗೂಗಲ್ಡ್ ಸರ್ಚ್ ಮಂತಂದಲ್ಲ ಸ್ಟೀವ್ ಚಿಕನ್ ಡಂಪ್ಲಿಂಗ್ಸ್ ಅವತ್ ಅವ್ ಜಾಪನೀಸ್ ಅವ್ ಅಫ್ಘಾನಿ ಸ್ಟೈಲ್ ಅಂದ ಅವು ಡಂಪ್ಲಿಂಗ್ಸ್ ಅದೇ ಉಪ್ಪುನು ಚಿಕನ್ ಅರ್ಧ ಬೇಪವೆ ಓಪನ್ ಮಾಡಿ ಮಸಾಲ ರೈಸ್ ಪುರಪಾಡಿ ಯಾನ್ ಯಾಪಲ್ಲ ತಿಂತ ಜನ ಲೈಫ್ ಇರೋಲ್ ಆರ್ ದುಮಿಸ್ತಾನ ತಿಂತೀನಿ ಧನು ಧನು ಮನ್ಪಲ್ ಟೇಸ್ಟಿ ಕ್ರಿಯೇಷನ್ ದಕ್ ಸೂಪ್ ಬತ್ತಣ ಸೂಪ್ ತಿನ್ರ ರೆಡಿ ಅದು ಕುಲ್ದೆ ಸಾಯಿ ಶೆಟ್ರು ಮೊಕುಲು ಮೂಜಿ ಜನ ಒಂಜಿ ಯಾಪ ಕುಲ್ದೇರು ಒನಸಗ್ ನನಲ್ಲ ಹತ್ತಜಿ ಆಲೂರ್ತಿ ಏನ ತಿನ್ಪೋಲ್ಲ ಹೋಟೆಲ್ ಬಂದಂಡು ಮೊಕಲ ಒನಸ್ ಹತ್ತಜಿ ಹೋಟೆಲ್ ಬಂದ 10 ಗಂಟೆ ಬಂದ ಹೋಟೆಲ್ ಅಂದ ಪೇರ್ನ ಅಂಗಡಿ ಅವೇ ರೀ ಸುಂದರಣ್ಣನ ಅಂಗಡಿ ಅಂದ ಗೋಕರ್ಣ ಡೀತ್ಲೈಟ್ ನಮ್ಮ ಕಾಟೇಜಿಗೆ ಬತ್ತ ಗುಡ್ ನೈಟ್ ಗುಡ್ ಮಾರ್ನಿಂಗ್ ಗಾಯ್ಸ್ ಇತ್ತ ಟೈಮ್ ಆಯ್ತಂಡ 7:20 ಅಂಡ್ ಎಂಕಲ್ ಇತ್ತ ಬೀಚಿಗೆ ಪೋದ್ ಬರ್ಪಿನ ಪ್ಲಾನ್ ಓಮ್ ಬೀಚ್ ಬೊಕೊಂಜಿ ಓವ ಬೀಚ್ ಉಂಡು ಐಕ್ ನಮ್ಮ early morning popinde panda bokka enkana skin tan apodu ಅಂಚದಲ್ಲಿಜ್ಜೆ ಬೇತ ಪ್ಲಾನ್ಸ್ ಉಂಡು ಬೊಕ್ಕ ಅಂಚ 7:20 ಅಂಡ್ ಇತ್ತ ಬೀಚ್ ಪಿದಡ್ನಿ ಬೊಕ್ಕ ಗೊತ್ತುಜಿ ಬ್ರೇಕ್ಫಾಸ್ಟ್ ಪೂರ ಏನ್ ಐಡಿಯಾ ಬ್ರೇಕ್ಫಾಸ್ಟ್ ಪೂರ ಬತ್ತದ ಇಜ್ಜಿನ ಓಲ್ಲ ತಿಕ್ಕಂಡ ದಯಪಂಡ ಜೋಕ್ಲೆಗ್ ಬಡ ಆಪುಂಡ ಐಕ ತೋಡು ಮುಲ್ಪ ಅಂತ ಚಳಿಗಾಳಿ ಉಂಡತೆ ಮೂಲ್ತಲೆ ಸ್ನ್ಯಾಪ್ ಮನ್ಪು ಅಂದ ಇಂದ ಕಾಟೇಜಸ್ ಇಂಚ ಉಂಡು ಸಿಂಪಲ್ ಉಂಡು ಮಸ್ತ್ ಓಕೆ ಶೋಕುಂಡು
ಪೂರ ಕ್ಲಮ್ಸಿ ಆತನ. ಒಂದು ಫ್ಲವರ್ ಮಸ್ತ್ ಪೊರ್ಲುಂಡು ತೂವರೆ. ನಮ್ಮೊಲೆಗೆ ನಮಸ್ತೆ ಕೆಫೆ ಪೋಟಿಗೆ. ವೇರ್ ಇಸ್ ಇಟ್? ಅಲೆಮೂಲ್ ಅಲೆಮೂಲ್. ಏಯ್ ಆನ್ ಪತ್ಲೆ ಅತ್ತ ಬೂರ್ವೆ. That was Adidas. ಅಂಕಲ್ ಓಮ್ ಬೀಚ್ ಬರ್ತೈತೆ. ವಾವ್ ಸೂಪರ್ ಉಂಡು. ಬೀಚ್ ವಿಷಯ ಗೋಕರ್ಣದ ಒಂಜಿ ಫೇಮಸ್ ಕೆಫೆ ಉಂಡವ ಅವಲುಪು ನಾವು ಕೆಫೆ ಏನ ನಮಸ್ತೆ ಕೆಫೆ ಪಂದ ತಡೆ ಪೋಪಿನ ಪ್ಲಾನ್ ಒಂದುಂಡು ಬ್ರೇಕ್ಫಾಸ್ಟ್ ತೂಡು. ഞാനൊന്ന് ജാങ്ക്ലേറ്റിലൊക്കെ എത്തുന്നുണ്ട് എഡേ ഉണ്ട്. ಪನ ಪನ ಬೇಗ ಒಂಜಿ ಬುದ್ದನ ರೋಡ್ ಇಪ್ಪುಂಡು ಒರಿ ಪೋಂದಿಪ್ಪೆ ಫಾಸ್ಟ್ ನಡ್ತೊಂದು ಪೋಂದಿಪ್ಪೆ ಅದಕ್ಕೆ ಪಿರೌಡರಿ ಜೋರುಡು ಆಯ್ ನಡ್ತೊಂದು ಪೋಂದಿಪ್ಪೆ ಆಯ್ನ ಕೈಟ್ 6 ಫಿಂಗರ್ ಇಪ್ಪುಂಡು ಒಂಜಿ ಕೈಟ್ ಒಂಜಿ ಕೈಟ್ 7 ಫಿಂಗರ್ಸ್ ಇಪ್ಪುಂಡು ಅದಕ್ಕೆ ಪಿರೌಡ್ ಪೋಂದಿಪ್ಪುರಾಗೆ ಕಟ್ಟಿಡಿ ಬಂದು ಹನುಮಂತ ಅಂದ್ ಲೆಪ್ಪೆ ದಾಯಗಂಚ ಲೆಪ್ಪೆ. ವಾವ್ ಸೂಪರ್ ನಾನು ಪುದರವೇ ಇಪ್ಪೊಂದ ಹೌದು ಹೆಂಗ ಆ ಕ್ವಶನ್ ಅವಡ್ಡೆ ಇದ್ದ ಬೇತೆಗೆ ಏನದಕ್ಕೆ ಅವಾದ್ ಬನ್ನಿ ಬೆಳಗಾಂದ ರೋಡ್ ಅಲ್ಲ ಬಲ್ಬು ನಂಡ ಮೇರ್ತುಲ ಅವಳು ಚಿಪ್ಸ್ ಪೂರ ಆಲ್ರೆಡಿ ತಿಂದಾಂಡಾರ ಖಾಲಿ ಮಂತದ ಇತ್ತೀರ್ ಪೂರ
ಎಲ್ಲ ಏನಾಟ ಹೃದಯ ಅಂತಾರೆ ಇದ್ದಾರೆ ಕೊಂಚೂರು ಎಂಕಲ ರೆಸ್ಟೋರೆಂಟ್ ರೀಚ್ ಆತದ ಎಂಕ ಕಾಫಿ ಮೂಲ್ ಡಿಸೈಡ್ ಅಂತಂದಿಲ್ಲ ಏನ ಮಾಡೋದು ಟೈಮ್ ಸೇವ್ ಮಾಡ್ತಾರೆ ಅವ್ರು ಬಿಜಕರ್ಬೇಕಿಲ್ಲ ಕಾಲ್ಬೇರೆ ಮುಲ್ಪರಡ್ಡು ಕಾಫಿ ಭಲೆಯಾ ಎಂಕಲ್ ನಮಸ್ತೆ ಏನ ನಮಸ್ತೆ ಕೆಫೆಡ್ ಚಾಪುರ ಪರೋಡೊಂದು ಎನ್ನಿ ಇತ್ತೆ ಆಮಂತ್ರಣ ಉಂಡುಲ್ಲ ಅವಳು ದಾದ ಉಂಡು ಬಂದು ಅದಲ್ಲ ನಾವು ಪೋಂದುಲ್ಲ ದಾದ ಉಂಡಂತ ಎಂಕಲ್ ಏನ ಎಂಕಲ್ ನಮಸ್ತೆ ಕೆಫೆಗ್ ಪೋಯ ಅಲ್ಪ ಏನ ಒಂಜೊಂಜಿ ಆರ್ಡರ್ 30 minutes ಆಪುಂಡ್ಗೆ ಆತ್ ಕಾಪುನತ್ ಪೇಷನ್ಸ್ ಸೇರೆಗ್ಲಿಜ್ಜಿ ಅಂಚ ನಮ್ಮ ಕಾಟೇಜ್ ಮಲ್ದಿನ ಅಲ್ಪನೆ ವೆಜ್ ರೆಸ್ಟೋರೆಂಟ್ ಉಂಡು ಅಡೆ ಬತ್ತ ಬ್ರೇಕ್ಫಾಸ್ಟ್ ಪೂರ ರೆಗ್ಲ ಬಡ ಉಡ್ಲೋಕೇಜ್ ಎಂಕಲ್ಲ ಮಸಾಲ ದೋಸೆ ಬತ್ತುಂಡು ಏತು ಮೊಲ್ಲ ಮಸಾಲ ದೋಸೆ ಅಲ್ಲಿಗೆ ದೋಸೆಲ ಬೋರ್ಡ್ಗೆ ವಡಲ ಬೋರ್ಡ್ಗೆ ದೋಸೆ ಬೊಕ್ಕ ವಡಲ ಬೋರ್ಡ್ ಓ ಶೀರ ಬತ್ತನ ನಮ್ಮ ಬ್ರೇಕ್ಫಾಸ್ಟ್ ಮಲ್ತದ್ದು ರೂಮ್ ರೆಡಿ ಆದ ರೂಮ್ ವೆಕೇಟ್ ಬಂದದ್ದು ಇತ್ತ ಮಿರ್ಜಾನ್ ರೂಮ್ಗೆ ಮೂಲೆ 8 ಕಿಲೋಮೀಟರ್ ಇಲ್ಲ ಇಂದ ಫಸ್ಟ್ ಡೆಸ್ಟಿನೇಷನ್ ಅವೇ ಕ್ಯಾಮ್ರಾ ಟೈಮ್ ಬಂತು ಎಂಚೋಡು ಗೊತ್ತಜ್ಜಿ ಬೇರೆ ಸಜೆಸ್ಟ್ ಮಾಡ್ತೀನಿ ಎಂಗ್ಲ ಹೇರ್ ಸ್ಟೈಲ್ ಲೈಕ್ ಮಿರ್ಜಾನ್ ಫೋಟೋಕ್ಕೆ 10 minutes ಆತುಜಿ ನಮ್ಮ ಕುಲ್ದು ಅದಕ್ಕೆ ಅರ್ಜೆಂಟ್ ಆರೊರ್ತಿ ಜಾರ್ಲ ದೊನ್ಸಿ ಜನ ಉಂಡು ನಮ್ಮೊಟ್ಟಿಗೆ ಪೇಷನ್ಸ್ ಕಮ್ಮಿ ಅಲ್ಪ ಮೆರ್ನೊಂದೆ ನಮ್ಮ ಇತ್ತ ಮಿರ್ಜಾನ್ ಪೋರ್ಟ್ ರೀಚ್ ಆಯ ಇಂದುವೈ ಪೋರ್ಟ್ಗೆ ಪುಲೈ ಪೋರ್ಟ್ ಸ್ಪರ್ಶ ಹಾಯ್ ಕೋಡದ ಟಾಯ್ನ್ ಪತ್ತೊಂದು ಅಮೃತ್ ಮಹೋತ್ಸವದ ಓ ಜೈಲಿಯ ಜೈಲ ಹಾ ಇಂದು ಪಾಡ್ದೇರೇನಾ ಓ ಅಂದಿಯೇ ತೋಜೆ ನೈತ ಹಿಸ್ಟ್ರಿದಲ್ಲ ಎಡ್ಡೆ ಪತಾ ಮೂಲ್ ಪೂರ ಎಂಗೇಜ್ಮೆಂಟ್ ಮದ್ಮೆದ ಫಂಕ್ಷನ್ ಪೂರ ಮೂಲ ಅಪ್ಪನ್ಗೆ ಎಂದು ಉಗ್ಗೆ ಹೇಳ್ದದಿಂದ ಹತ್ತು ಮಸ್ತ್ ಮಲ್ಲ ಉಂಡು ವೆರಿ ನೈಸ್ ಡಿಸ್ಟ್ರಾಯ್ ಆಯ್ತು ಮಸ್ತ್ ಮಲ್ಲ ಉಂಡು ಇಂಥ ಹಿಸ್ಟ್ರಿ ಬರೋದಲ್ಲ ಗೊತ್ತುಜಿ ನಮಕ್ ನನ್ನ ಗೂಗಲ್ ಮಂತು ಓದೋಡು
ಪೂರನಲ್ಲಿ ಅಲ್ಪ ಅಲ್ಪ ಫೋಟೋಶೂಟ್ ಅವನುಂಡು. ಇಂದು ಉಗ್ಗೆಲ್ ಪೋಪುನ ವೇ ಆ ಉಗ್ಗೆಲ್ ಅಲ್ಪ ಉಗ್ಗೆಲ್ ಪಂಡ ಕುಡ್ಲದಕ್ಕಲ ಗೋಯಲ್ ಅಣ್ಣ ಉಗ್ಗೆಲೆ ನಂದು ಅವು ಅಲೆ ಕನೆಕ್ಟ್ ತಿರ್ತಲೆ ತೋಜುನು ಅವೇ ಕನೆಕ್ಟಿಂಗ್ ಅನ್ಸಂಡ ನೀರು ಬರ್ಸಡ್ ಮಿತ್ತು ಬತ್ತುಂಡ ದಾದನ ಇತ್ತೇರ್ಲಿಜ್ಜೆ ಒಂಜಿ ದೇವಸ್ಥಾನ ಉಂಡು ಎಲ್ಲಿಯ ಮರ ತಡ್ಡಿಟ್ಟು ಪೂಜೆ ಅಪ್ಪುಣ ಅಂದತೆ ದೀಪ ದಿಯರ ಬರ್ಪರಲ್ಲ ನಂದಿ ತುಂಬ ಮೂಲೊಂಜಿ ಜನ ತುಲೆ 6 ಟವಲ್ ಪತ್ತವ ಇದೀನಿಗೆ ಮಸ್ತ್ ಮಲ್ಲ ಉಂಡು ಇಂದು ಪೋಟ್ ಮಾತ್ರ ಮಸ್ತ್ ಲಾಯ್ಕ್ಲ ಉಂಡು ನೇಚರ್ ದ ನಡೂಟು ಸೂಪರ್ ಉಂಡು ನೇಗ್ ಬಯ್ಯನಾಗ ಬರೋಡತ ಇಡೇಗ ಅಂದ ಓಲು ಮೂಲು ಇಂಡಿಪೆಂಡೆನ್ಸ್ ಡೇ ದ ಫ್ಲಾಗ್ ಹೋಸ್ಟಿಂಗ್ ಮನ್ಪೇರಿಗೆ ಜೋರ್ ಬಾಜೆಲ್ಲ ಒಂದುಂಡು ದೊಂಬಗೆ ಹೋದ ಅಂಚೆತ್ತ ಜ್ಯೂಸ್ ಪರ್ರೆಪ ಒಂದಿಲ್ಲ ಜ್ಯೂಸ ಬೊಂಡನ ಗೊತ್ತು ಬೊಂಡ ಎಡ್ಡ ಪೂಜ ಅಂದು ಕೊಳ್ಳುದಲ್ಲ ಪರೋಡು ಬೊಂಡನೆ ಬರ್ಕಂತ ಕೋಲ್ಡ್ ಒಂದೊಂದು ಮೂಲೊಂದು ಒಂದು ಆಯ್ತು ಸೆಂಟರ್ ಫ್ರೆಶ್ ಟೋಟಲ್ ఒక బొండ బొండ ఏం పడుతుంది మాత్రం ఇంకేం బొండ పడుతుంది ಓನರ್ ಕುಲ್ದೆ ಓನರ್ ಕಾಸು ಕೊರ್ಲಿ ಓನರ್ ಎಷ್ಟಾಯ್ತು